ಆವಡೆ ಒಂಜಿ ರಾಜ್ಯ ನಮ್ಗೆ ಬ್ರಹ್ಮತ್ವ 100 ಪಾಡು ಸ್ಥಳಾಪುರ ಸ್ಥಾನಮಾನ ಗುತ್ತೂಬರಿಗೆ 10 ಕರೆಮಾಗಣೆ ಕೂಡದನ ರಾಜ್ಯ ನಮ್ಮದು ಬಂಧನ ಸಂಸಾರ ಕುಲಗುಡುಮ ಹತ್ತಿರ ಮೆಗ್ಗೆ ಪಲೆಯ ತಮ್ಮನರದ ರಾಷ್ಟ್ರದ ಕುಲಕೋಟಿ ಕುಟುಂಬ ಈ ಪಂಚವರ್ಣದ ಮುನ್ನಡೆ ಆರಾಧನೆ ಕಟ್ಟು ಬಂಧನ ಸರ್ವಸತ್ಯರ ಒಂದು ರಾಜ್ಯೋಡ್ತು ನಗುಲ್ಲ ನಮಗೆ ರಾಜ ವೈಭೋಗುಡ ರಾಜಾಭಾರ ಮಲ್ಪನ ಚಿತ್ತ ಒಳಚೆಪ್ಪುಳ್ಳ ಆಲ್ತಿ ದುರ್ಗಾ ಪರಮೇಶ್ವರಿ ತರತಕ್ಕ ಭೂಮಿ ತುಂಬಿಂಚಿತ ನಾಗವೀರ ಮೇಲೆ ಸತ್ಯಲಿಪಾದ ಉರುವೇರು ಬೈದಿರ ಅಯ್ಯರ ಸತ್ಯನ ಒಡಂಬಡಿಕೆ ಬಂತು ಕಡುಟರಿ ಪಿಲ್ಚಂಡಿ ಅಧಿಕಾರ ಪ್ರಕಾರವಾದ ಗ್ರಾಮ ಉಳಿಮಾದಿ ಬಂಟೆ ಕಲಟ್ಟು ಒಬ್ಬ ನೆನವರಿಕೆ ಮಲ್ತೊಂದು ಅಧಿಕಾರ ಪ್ರಕಾರವಾದ ಕುಲ ಕುಟುಂಬದ ತನಬತ್ತೇಳು ತಾಂಕಂಡ ತಮ್ಮಲ್ಲೇ ಬೆತ್ತಿಂದ ಅಪ್ಪೆ ಬಂದ ಒಂದು ಕುಲ ಕುಟುಂಬನ ಕಾತರಕ್ಷಣೆ ಮಲ್ತೊಂಬೈದನ ಧರ್ಮದೈವರ ಮೂರ್ತಿ ಅಪ್ಪ ಧರ್ಮದೇವತೆಯ ರಾಜ್ಯ ಕೂಡಿ ಕಲಟು ತರತಕ್ಕ ಮಲ್ಪ ಪ್ರಾರ್ಥನೆ ಸ್ವಾಮಿ ಧರ್ಮದೈವರ ಮೂರ್ತಿ ಈಶ್ವರ ದೇವರ ನಂದನ ತೋಡೋಡು ಕಂಚಿದ ಗುಂಡ ಕಲ್ಲಯ್ಯರ ಮಾನೆ ಮುತ್ತಪ್ಪಾರವರ್ದತ್ತ 1000 ವರ್ಣದ ಪಂಜಿಯಾದ ಪತ್ತ ಈಶ್ವರನ ಶಾಪ ಪಾರ್ತಿರವರ ಐಶ್ವರದ ಪಟ್ಟ ಜಪತ್ತ ಮೇಲೆ ಧಾರಣ ಮಲ್ತೊಂದು ಅಸುರ ಮುರ್ಗದ ಪಂಜಿಪೋಯ ದೇವಮುರ್ಗದ ಗಣಾಮಣಿಯಾದ ನನ್ನ ತೀರ್ಥಭೂಮಂಡಲ ಜತ್ತುಬರ್ಪನ ಕೊಡುತುಗಳಿಗೆ ನಿಕ್ಕಿ ಓಜು ನಿಕ್ಕು ತುಳುವ ರಾಜ್ಯ ಅಧಿಕಾರ ಪ್ರಕಾರವಾದ ನನ್ನ ಹರಿವಣದಾತು ಮಲ್ಲ ಪನವದಾತು ಪೊರ್ಲು ಸತ್ಯದಾತು ರೂಢದ ತುಳುವ ರಾಜ್ಯ ಜಪ್ಪುಡು ಬಂಡೊಂಡ ಮಾಲೋಡು ಗಿರಿಜತ್ತಿನ ಮಾಲೋಡು ಮಾರಲಬ್ಬೆ ಪಡೆಯರು ಬಂಡೋಡ ಬಂಗಾಡು ಅರಸುರು ಪಡೆಯ ಬಂಡ ಕುಕ್ಕೆಡು ಸುಬ್ರಾಯ ದೇವರು ಪಡೆಯರು ಬಂಡೊಂಡ ಮಾವಂಡ ಗಿರಿಜತ್ತೊಂದು ಸಿನಿಯಂಡಗಿರಿ ಉದಿತನ್ನ ಪೊರ್ತುಗಳಿಗೆ ಎಳುವೆರ ಜಂತಿರ್ಲು ಎಳುವೆರ ತಂತಿರ್ಲೆ ಕೂಟ ಕೂಡಿರು ದೈವ ಪಂಜಿಲಿ ಉದಿತ ಪತ್ತೆ ಪತ್ತೊಡು ಬಂಡಿರಿ ಹತ್ತೊರಡು ಚರುವ ಕೊಪ್ಪರಿಗಿಡು ಕುರಿನೀರು ಕುರಿಗೋರಿ ಹೊಳ್ಳಿಶಾಸ್ತ್ರ ಮಲ್ತಿರಿ ಅರಿಕನಜರು ಕೂಡ ಪಾಡಿಯರು ಪಡಿಕನತಿರ ಮಂಡಲ ಪಾಡಿಯರು 7 ಮಂಡಲ ಕಡಪಲಾಗಿಯ ಇಬ್ಬಗೊಕ್ಕಿರಿಯ ದಾಡೆಮಸೆಯ ಮಂತ್ರಿನ ಮಂತ್ರಗುದಿ ದೈವಾಯತ್ತ ಬಂಡ ಮಂತ್ರಿ ತಂತ್ರಿ ಮಾವಂಡ ಮಕ್ಕಳಿಗೆ ರಂಡು ಕೈಲಾಸ ಸೇರುಂಡ ಕೈಲಾಸ ಅಧಿಕಾರ ಪ್ರಕಾರವಾದ ದೇವರವರಿಗೆ ಮಲ್ಲ ಅಧಿಕಾರ ಪ್ರಕಾರವಾದ ಕುಕ್ಕೆದ ಗಡಕು ಬತ್ತೊಂಡ ಎಡತ್ತ ಗಂಗೆನು ಬಲತ್ತು ತಿರ್ಗಾಯ ಬಲತ್ತ ಗಂಗೆನು ಎಡತ್ತ ತಿರ್ಗಾದು ಕುಕ್ಕೆಡು ಸುಬ್ರಾಯ ದೇವರನ್ನು ಅಂತ ಅನುಮಲ್ತದ ಅಧಿಕಾರ ಪ್ರಕಾರ ಆ ರಾಜ್ಯಡು ಕುಕ್ಕೆದ ಪಂಜಿಲಿ ತಾನುಮನ್ಪ ಒಂದು ಬತ್ತ ತೋಜುನ್ನಿಕ್ಕು ಮುಡಾಯ ಕೂಡ ಮಾಪೆ ಅಮ್ಮುಮಲ್ಲಾದಿ ಮಧ್ಯಾಹ್ನದ ಮಾಪೂಜೆ ಚಂದ್ರನಂತ ಸ್ವಾಮಿ ಕರ್ತವರ್ಪನ ಪೊರ್ತುಗಳಿಗೆ ಏರಪ್ಪ ಹೆಂಗಿ ಬಡಾಪುಣು ಬಾಜಲಾಪುಣು ದಾದಗುಲಿ ಮಗಕ್ಕೆ ಎನ್ನಿಕ್ಕಿ ಒಂಜಿ ಗಿಂಡೆ ಪೇರಿಗೆ ಒಂಜಿ ಪರಂದು ಕೈವಟ್ಟಿ ಪೊರ್ತು ಧರ್ಮಗು ನೆಲವಂಟಿಗೆ ಪಂಡುಂಡ ಮುಡಾಯಿ ಕೊಡುವ ಪೊಗ್ಗು ಬಿದಡಿಯ ಪಾಶುಡ್ತಿನ ಪೆರಕಡನ್ನು ಪಟ್ಟೋಡು ಕುಡ್ಲ ಉಂಡ ದೇವರ ನಾಲ್ಕಿನ ರಾಜ್ಯಗಾನ ದೇವರ ಕನಪ ಬಂಡ ಮುಡಾಯಿ ಕೊಡುವ ತನಕಾಗದ್ರೆ 7 ಕೆರೆಟು ಮುರುಕುದು ಅಡಿಯಾರ ಮುರುಕುದು ಮೇಲಾರ ನನ್ನ ಅಧಿಕಾರ ಪ್ರಕಾರವಾದ ಒಂಜಿ ಲಿಂಗನು ಶೋಧನೆ ಮಾಪಾದು ಸೂರ್ಯದೇವರ ಉದಿಪು ಕೋರಿದ ಗಿಲೆಪ್ಪು ಪಕ್ಕದ ಬುಲಿಪುಗುನನ ನಟ್ಟ ನಡಿರ ಜಮ್ಮಂದ ಪುಡ್ತುಗು ನೇತ್ರಾವತಿ ತೀರೋಗುಬತ್ತನ್ನ ಅಧಿಕಾರ ಪ್ರಕಾರವಾದ ಏರು ಪೆರ್ಗಡ್ರೆ ಎಲ್ಲಿ ರಾಜ್ಯವು ಮಲ್ಲದೇವರನ್ನು ಏನು ಕೊಂಡು ವೈದ್ಯ ಅಧಿಕಾರ ಪ್ರಕಾರವಾದ ನನ್ನ ಆಲ ಪಲ್ಲಕ್ಕಿ ಕೊಂಬು ತಮ್ಮಡ ಶಾಸ್ತ್ರ ಬಿಡ್ತು ನನ್ನ ಅಧಿಕಾರ ಪ್ರಕಾರವಾದ ಸರ್ವವೇದ ಮಲ್ತುಂತುಲೆ ದೇವರದಾಂತಿನ ರಾಜ್ಯವು ದೇವರ ಕನದ ಬಂಡ ಆ ರಾಜ್ಯಡು ಕುಡಿಟ್ಟು ಅನ್ನಪ್ಪೆ ಅಧಿಕಾರ ಪ್ರಕಾರ ಕುಡಿಟ್ಟು ದೇವರ ಮಂಜುನಾಥ ಎಂದ ಅಂಡ ಕಿರೀಟ ಅನ್ನಪ್ಪೆ ತಾನು ಮನ್ಪ ಒಂದು ಬತ್ತ ದೇವರಿಗೆ ವರ್ಪನ ಆಯನ ವಾಗ್ವಿಚಾರ ಪಟ್ಟಬರಗೆ ಆರಾಮಾಯದ ಬಂಡರಿಗೆ ಪಡು ದಂಡದ ಬಂಡ ಗಿಂಡದ ಪೇರು ಬಲಿದ ಬಂಡಿದ ಪರಿಣಿಮ ಇಂಕು ಬೋಡು ಬಂಡ ಆ ರಾಜ್ಯಡು ಅನ್ನಪ್ಪ ಕುಮಾರ ಪನ್ಪ ಒಂದು ಮಟ್ಟಾರ ಬೊಂಡ ಮಟ್ಟಾರ ಬಂಜಿಲಿ ಕುಪ್ಪೆಟ್ಟಿ ಬೊಂಡ ಕುಪ್ಪೆಟ್ಟಿ ಬಂಜಿಲ ಕಾಪು ಕಲಲಂದ ಬೊಡುಡು ಒಂಜಿ ಕಾಟುಡು ಜೋಡುಗುನಾರಲಾದ ಬಂಡಿರು ಬಲಿನೆಮಸಿಗುವ ಸತ್ಯಮಾತ್ಮದ ಕಲೆ ಅಂಜನೇಯಪ್ಪ ಧರ್ಮದೇವತೆ ಅಚ್ಚವರ ಕುಲ ಐಗುಂಡಿ ಸಮಸ್ಥಾನ ಅಮ್ಮೇರಿಕೆಂಡು ಸಮ್ಮುಟ್ಟು ಸಮುಡ ಅಪ್ಪೇರಿಕೆಂಡ ಕೆಲ್ಲಪುತ್ತೆ ಮಾರ್ನಾಡು ಈರಮ್ಮಚ್ಚದ ಮಾದಿಗಟ್ಟು ಜನರು ಬತ್ತೊಂದು ಸ್ವಾಮಿನ ಶಾಪುಡು ನಾಗುತ್ತಿದ್ದರು ಅಧಿಕಾರ ಪ್ರಕಾರವಾದ ವೇಣೂರ ಮಾದೇವರಂಗನೋಡು ಕಾಯಪುಡುಂಡ ಮಾಯ ಸೇರುಂಡ ತಿರುಪತಿ ತಿಮ್ಮದೇವ ತಿಮ್ಮಪ್ಪ ದೇವರನ್ನು ಮಲ್ತೊಂದು ತಕ್ಕರ ಕಲ್ಲು ಪತ್ತರೆ ಪಂಚಡಿಗೆ ಅಧಿಕಾರ ಪ್ರಕಾರವಾದ ನಾಗವತ್ತಿನ ಧಾರಣ ಮಲ್ಪಾದು ಅಧಿಕಾರ ಪ್ರಕಾರವಾದ ನನ್ನ ಹಲವು ರಾಜ್ಯೋಪೊಂಡ ಸತ್ಯಗೂ ಸತ್ಯದೇವತೆ ಮಂತ್ರಿಗೂ ಮಂತ್ರದೇವತೆ ಕಪಡು ಕಲ್ಲುಟ್ಟಿ ಪಾಷಾಣಗೂ ಪಾಷಾಣ ಮೂರ್ತಿ ಕೃತಮಗೂ ಕೃತಮ ದೇವತೆ ನನ್ನ ಹೊರ್ತೊಳ್ಳ ವರ್ತೇಜು ಮನ್ಪ ಒಂದು ಕನಕ ರಾಜ್ಯದ ಕಟ್ಟತ್ತು ಬಡಕ ರಾಜ್ಯದ ಹುಟ್ಟತ್ತು ಬಟ್ಟಕಟ್ಟ ಸೀಮೆಗೆ ವರ್ಣಗ ಸರ ಅಧಿಕಾರ ಪ್ರಕಾರವಾದ ದೈವರ ಮೂರ್ತಿನ ಭೇಟಿಯ ಒಂದು ನನ್ನ ಇರುವೆರ ಸತ್ಯಲು ಪಂದು ಕೊರ್ರೆ ತಗೆಬೋಡು ನೆತ್ತಿಗೇಂದ್ರ ಒಂಜಿ ಅಧಿಕಾರ ಪ್ರಕಾರ ತಗೆಬೋಡು ಪಂದು ಕೊರ್ರೆ ತಂಗಡಿ ಬೋಡು ಇರುವ ಸತ್ಯಲು ಉಪ್ಪದಪ್ಪಾದು ಮಾದೇವರ ಅಂಗನೋಡು ಅಧಿಕಾರ ಪ್ರಕಾರವಾದ ದೇವರೇ ಅಧಿಕಾರ ಪ್ರಕಾರವಾದ ಇರುವೆರ ಸತ್ಯಲು ತುಳುನಾಡದ 4 ರಾಜ್ಯ 24 ಸೀಮೆಡು ಕಡದನ ಇಲ್ಲು ಜತ್ತಿನ ಬಾಗಿಲಿಂಗ್ಲ ಜಲತ್ತಬಲ ಮೆರಡು ಬಂದು ಮುಂದೊಂಜಿ ರಾಜ್ಯ ತನಮಧ್ಯ ವರ್ಣಗ ಯಾವ ರಾಯರ ಕಾರಡು ದೇವರೇ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ಮಾಯದ ಬೇಟಿನ ಕೊರೊಂದು ಒಂದೊಂಜಿ ರಾಜ್ಯ ತನಮಧ್ಯ ಬದದು ಊರ್ದರ ಅಂಗುಷ್ಟ ಏರದರ ಚಿಡೆ ತೀರ್ಥರ ದೃಷ್ಟಿಬಂಧನ ಮಾನವೇರಿಂಗ್ಲ ಮಧ್ಯ ಪ್ರಸಾದ್ಯ ಆ ಕಾಲದ ಈ ಕಾಲ ಮುಟ್ಟ ಸಂಸಾರ ಎಡವಲ 1 ವರ್ಷ 16 ತಿಂಗಳು ಆಗಬೋಗ ಪಂಚವರ ಕರ್ತೊಂದು ಬತ್ತೆ ಒಂದೊಂಜಿ ಕಾಲದ ಕಟ್ಟು ಪ್ರಕಾರ ಇರುವೆರ ಸತ್ಯಲಿನ ರಾಜ್ಯಗಳು ವನಮಲ್ಪ ಆದು ಇಗಲ ಪೊರ್ಲು ಬಲ್ಕಿದ ಸೇವನ ತೋಡು ಒಂಜಿಗಿಂಡೆ ಪೇರುಗೊರಡು ಅಭಯದ ವಾಕ್ಯರು ಕೇಳೊಂದು ಜತ್ತು ಬಿದನ ಪುರ್ತಗಳಿಗೆ ಪುರ್ತರು ರಾಜ್ಯನು ಸೆಜ್ಜ ಊರ್ನು ವರಬಂಡರ ಗ್ರಾಮ ನೀಡ ಪ್ರತಿಪಾನ ಮಲ್ಪಾದು ಅರಗೂರು ಪರವರು ಒಂಜಿ ರಾಜ್ಯ ನಮ್ಮ ಸಂಸಾರ ಕೂಡುಪಾಡಪಾದು ತಾವುಡು ಜಪಡನ ಪರಬಾಗಿಲು ಮಲ್ಪಾಯಿ ಸುತ್ತ ಮುಂದ್ರಿಗೆ ಲೆಪ್ಪಾಯಿನಿ 10 ಮನಿ ಲಪ್ಪಾಯಿನಿ ಪಡೆಯರಿ ಕೊರ್ಪಾಯಿನಿ ಮೂಚಿದ ಕರೌಷಧನ್ನೇ ಹುಡ್ಪಾಯಿನಿ ಕೇಶರಾಶಿ ಕಟ್ಟಾಯಿನ ಬೈರುಪ್ಪು ನೆಟ್ಟು ವಿಷಾಮೃತದ ಬಾಲು ಮಾನವರಿಂಗ್ಲೆ ಮನಿ ಪ್ರಸಾದ್ಯ ಧರ್ಮದೈವರ ಮೂರ್ತಿಯೇ ಆ ಕಾಲಡು ಇಂಕಲ್ಲ ಪೂರ್ವರೆಗ್ಲೆ ಕೊಡ್ತ ಭಾಷೆ ಯಾವ ಕಾಲಡು 10 ಕೂಡೂರ 10 ಸಲ ಭೂಪತ್ತವರ 10 ಪೂರ್ಣ 15 ಕರಟಿ ಆಯದಂಗನ್ನೇ ರಾಜ್ಯದ ಕಲಗು ಬರುವ ಒಂದು ಕೊಡ್ತ ಭಾಷೆ ಇನಿ ಕಾನಗ ಅಧಿಕಾರ ಪ್ರಕಾರವಾದ ಪರಹಿಂಚಿದ್ರ ಮಂಡಲ ಭೂಮಿ ಪರಚಕ್ರ ಮಂಡಲ ಪಾನಗು ಏರದ ಬಲ್ಲೊಳಿ ನಡು ಮಧ್ಯಡು ಕೂಟಾಯಿನ ಅನ್ನ ಮುದ್ರೆ ಮಾಯ ಮದ್ಮಾಯಿತಾದಿ ಇಂತ್ರ ಪೊರ್ತುಗಳಿಗೆ ಪೊರ್ತರು ವಿಷಯ ಇತ್ತಿನ ಕಡಪ ರಾಜ್ಯ ಬಾರಮಲ್ಪಲ ಅಮೂರ್ತ ಗಳಿಗಡು ಗ್ರಾಮ ದೇವರಿಗೆ ಭೇಟಿನ ಕೊರಲ್ಲ ನಿತ್ತು ಚಂದ್ರಮಂಡಲ ಬಿಡ್ಲ ತಿರ್ತು ಭೂಮಂಡಲ ಭೂಮಂಡಲ ಕಡಿಗಳು ತಾವು ತಾನ ಬಿಡುದು ರಾಜ್ಯದ ಮದಿಪುಗೆ ಬಿಗೋರಲ್ಲ ಸಂಸಾರದ ಭಕ್ತಿಗೆ ಬರಲ್ಲ ಕುಂಚ ಬುಡ್ಲ ಜಿಡೆ ಅರಪುಲ ರಾಜ್ಯದ ಕಳಜತ್ತು ಸತ್ತು
ಧನ್ಯವಾದ.